ಇದು ಬೆರ್ಮೇರು ಯಾರು ಹೇಳುದು ಎಕ್ಸಾಕ್ಟ್ ಗೊತ್ತಿಲ್ಲ. ಹಿರಿಯ ಪೆರಿಯ ಆತ ಮಾತಿಗೆ ತಪ್ಪಿ ರಾಜ್ಯವನ್ನ ಕಳ್ಕೊಂಡಿದ್ದಾನೆ. ಆತನಿಗೆ ಗಡೀಪಾರಿನ ಶಿಕ್ಷೆ ಆಗಿದೆ ಬಹುಶಃ. ಯಾನಿಗೇನು ಇಂಚಿತ್ತನ ಒಂಜಿ ಅವಹೇಳನಕಾರಿಯಾಯಿನ ವಿಚಾರನು ದಯದೀದು ಬರೆಯೋರು ಚಿಂತಪನ್ಪುಂಡು. ಬೆಮ್ಮೇರಿನ ಬಗ್ಗೆ ಪಾತಿರ್ನಾಗ ಎಂಗ ನಿಜವಾದ ದೈವಾರಾಧನೆಯನ್ನೆಲ್ಲ ಬರೆಯರ ಪಿದಾರ್ದಿರತ್ತ ಮುಕ್ಕಲು ಒಂದು ರಾಮೇರಂದು ತೆರಿಯಂದನ ರಾಮಾಯಣ ಬರೆಯಲೆಕ್ಕಾವ ಅತ್ತ ಕೃಷ್ಣೇರಂದು ತೆರಿಯಂದೆ ಮಹಾಭಾರತ ಬರೆಯಲೆಕ್ಕ ಒಂದು ಇತ್ತೇರಿಗೆ ಬೆಮ್ಮೆರೇರಂದು ತೆರೆಂದಾಗಲೇ ದೈವಾರಾಧನದ ಬಗ್ಗೆ ಪುಸ್ತಕ ಬರೆಪೇರಂದು ಬಂದಾಗ ನಿರ್ತಿಮಿತ್ತದ ಒಂದು ಅವತ್ತೆಂಚಿನ ಅನೇಕ ಜಾಗದಲ್ಲಿ ನೇಮಕಟ್ಟುನ ಪೊರ್ತುಡು ಸಂಧಿಜ್ಜಿ ಪಾರ್ದಾನಜ್ಜಿ ಚೌಕಿರ್ದು ವೇಷೋಲು ಬತ್ತಲೆಕ್ಕ ನೇರ ದೈವಲು ಬರ್ಪಣ ಸ್ಥಿತಿ ನಿರ್ಮಾಣ ಆತನು. ತುಳುನಾಡದ ದೈವಾರಾಧನದ ಇತಿಹಾಸ ಬನ್ಪುಣವು ಲಕ್ಷ ಲಕ್ಷ ಕೋಟಿ ಕೋಟಿ ವರ್ಷದ ಇತಿಹಾಸ ಇತ್ತನಂಚಿನ ತುಳುನಾಡದ ದೈವಾರಾಧನೆ ಇಂಚಿನೊಂಜಿ ಸಾಂಪ್ರದಾಯ ಆಚಾರ ವಿಚಾರ ನಂಬಿಕೆಲು ಮಾತ ಇನಿಕೋಡದ ವಿಚಾರಡು ಇನಿ ಸಾಂಸ್ಕೃತಿಕ ಲೋಕಡು ಸಿನಿಮಾ ನಾಟಕದ ಪುದರಡಿ ಅನೇಕ ಜನಕ್ಕೆ ನೆಟ್ಟು ಮಾತ ಇನಿ ಸಾದಿಗೆ ಬರ್ತದೆ ಬೇತೆ ಬೇತೆ ರೀತಿದ ಒಂಜಿ ಅವಹೇಳನಾಪನಂಚಿನ ರೀತಿಡು ಇನಿ ಮುಟ್ಟುದನು. ಒಂಜಿ ಮೇಟೆ ಅಧ್ಯಯನದ ಪುದರಡು ಒಂಜಿ ಮೇಟೆ ಪುಸ್ತಕ ಬರೆಪುನಕಲು ಪುಸ್ತಕ ಬರೆದ ಕಾಸ್ಮನ್ ಪುನಕಲ್ಲ ಇನಿ ದೈವಾರಾಧನದ ವಿಚಾರಡು ದೈವಾರಾಧನೆ ಒಂಜಿ ತೀರಾ ಅವಹೇಳನಕಾರಿಯಾದ ಪಾತಿರುನಂಚಿನ ರೀತಿಲ ನಡತುಂಡು. ಯಾನಿಗೆನ್ನು ನಿಕ್ಲೆಗೆ ಆ ವಿಚಾರಡು ಅನುಭವ ಇದ್ದಿಂದ ಮಣಿಪಾದಂತಲಿ ಅಂದ ಸಮಾಜಗೂ ಒಂಜಿ ಸುಳ್ಳು ಸಂದೇಶಗಳನ್ನು ಕೊರೊಡ್ಚಿ ದುಂಬುದ ತಲೆಮಾರಿಗೂ ದೈವಾರಾಧನೆ ಒಂಜಿ ಗೊಂದಲದ ಗೂಡಾಯರ ಬಲ್ಲಿ ಇಂದು ಪನ್ಪು ಮುರನೊಂಜಿ ಏರ ಒಂಜಿ ಬರಹಗಾರ್ತಿ ಏರ ಒಂಜಿ ಪನ್ಪುನ ತುಯ್ಯಾನೆ ಬೆಮ್ಮೆರೆಗೆ ಸಂಬಂಧಪಟ್ಟನಂಚಿನ ವಿಚಾರ. ಇನ್ನೊಂದು ಬೆರ್ಮೇರ್ ಅನ್ನುವ ಶಕ್ತಿ. ಇದು ಬೆರ್ಮೇರು ಯಾರು ಹೇಳುದು ಎಕ್ಸಾಕ್ಟ್ ಗೊತ್ತಿಲ್ಲ. ಹಿರಿಯ ಪೆರಿಯ ಇಲ್ಲಿ ನಮ್ಮಲ್ಲಿ ಬೆರ್ಮೇರ್ ಅಂತ ಹೇಳ್ತೇವೆ, ಹಿರಿಯ ಅಂತ. ಬಹುಶಃ ತುಳುನಾಡನ್ನು ಆಳಿದ ಹಿರಿಯ ರಾಜ, ಬಹಳ ಜನಾನುರಾಗಿ. ಆತ ಮಾತಿಗೆ ತಪ್ಪಿ ರಾಜ್ಯವನ್ನ ಕಳ್ಕೊಂಡಿದ್ದಾನೆ. ಆತನಿಗೆ ಗಡೀಪಾರಿನ ಶಿಕ್ಷೆ ಆಗಿದೆ ಬಹುಶಃ. ಆಗ ಆತ ತನ್ನ ರಾಜ್ಯವನ್ನ ತಪ್ಪಿ ಅಲೆದಾಡಿದ್ದಾನೆ. ಆಗ ಅವನು ಉಳಕೊಂಡ ಜಾಗ ಎಲ್ಲ ಬೆರ್ಮೆರ ತಾಣ ಆಗಿ ನಾವು ಆರಾಧನೆ ಮಾಡ್ತಾ ಇದ್ದೇವೆ, ಬ್ರಹ್ಮಸ್ಥಾನ ಆಗಿ. ಬೆರ್ಮೆರ ತಾಣ ಬ್ರಹ್ಮಸ್ಥಾನ ಆದ ಕಾಲಾಂತರದಲ್ಲಿ, ಅದೇ ಬ್ರಹ್ಮಲಿಂಗೇಶ್ವರ ಆದ ನಂತರ. ಹಾಗೆ ಅವನು ಉಳಕೊಂಡ ಜಾಗ ಎಲ್ಲ ಬ್ರಹ್ಮಸ್ಥಾನ. ಯಾನಿಗೇನು ಇಂಚಿತ್ತನ ಒಂಜಿ ಅವಹೇಳನಕಾರಿಯಾಯಿನ ವಿಚಾರನು ದಯದೀದು ಬರೆಯೋರು ಚಿಂತಪನ್ಪುಂಡು. ನಿಖಲ್ನ ಅಧ್ಯಯನಗೂ ದೈವಾರಾಧನೆ ಒಂಜಿ ಅಧ್ಯಯನಗೂ ಪೋನಾಗ ಅತನ ಒಂಜಿ ಬರಹಗೂ ಪೋನಾಗ ಒಂಜಿ ವಿಚಾರಗೂ ಪೋನಾಗ ಕೈ ಮುಗಿಪನಂಚಿನ ಸೊತ್ತಂದೆ ಐನೇ ಒಂಜಿ ಅಧ್ಯಯನ ಮಂತೊಂದು ಐನನೇ ಬರೆದು ಸುಳ್ಳು ಬರೆದು ಸಮಾಜಗೂ ತಪ್ಪು ಸಂದೇಶವನ್ನು ಕೊರಡ್ಚಿ ಬೆಮ್ಮೇರಿನ ಬಗ್ಗೆ ತಪ್ಪು ಸಂದೇಶ ಕೊರನಂಚಿನ ಏರೆಗಳಾವಡು ಎಂಕುಲು ನೇರ ಹಾಕಲ ವಿಚಾರ ಪಾತಿರ್ಬ ನಿಖಲ್ ಮುರಾನಿ ಕೊರನ ಈರು ಕೊರನಂಚಿನ ವಿಚಾರಧಾರೆ ಸಂಪೂರ್ಣ ಸತ್ಯಗೂ ದೂರ ಆದುಂಡು. ತುಳುನಾಡಿನ ಸೃಷ್ಟಿಮಂತನಾರು ಬೆಮ್ಮೇರು ಮಿತ್ತವಿರಿ ಲೋಕೋಡು ಸೂರ್ಯದೇವರು ಉಂಡಾನಗ ತೀರ್ಥ ಭೂಮಿ ಉಂಡಾಂಡು ಏಳು ಕಡದ ನಟ್ಟು ಉಂಡಾಯಿನಂಚಿನ ಬೆಮ್ಮೇರು ತುಳುನಾಡಿನ ಸೃಷ್ಟಿ ಮಂತೇರಿ ಐನೊಟ್ಟಿಗೆ ಬೆತೆ ಬೇತೆ ಸಾರತ್ತೊಂಜಿ ದೈವಲೇನು ತುಳುನಾಡಿಗೆ ತರ್ಪಾಯಿರಿ ಬೆತೆ ಬೇತೆ ಶಕ್ತಿದ ಆರಾಧನಾ ಮೂಲ ಅದು ಮಂತ ತೋಜಾಯಿರಿ ಪಂಡದಿನ ಬೆಮ್ಮೇರು ತುಳುನಾಡಿನ ಸೃಷ್ಟಿಮಂತನ ದೈವ ಆದಿ ದೈವ. ಇನಿ ಪ್ರತಿ ಒಂಜಿ ದೈವದ ಕಲಟ್ಲ ಇನಿ ಒಂಜಿ ದೈವದ ಒಂಜಿ ನೇಮ ಆವಡನ್ನ ಅಂಡ ಬೆಮ್ಮೆರೆನ ನೆನವಾರಿಗೆ ಮಂತದು ಸೇಡಿದ ಮಂಡಲ ಬಾರ್ದು ಇರಟ್ಟು ಮಿತ್ತ ಬಾರಬಾರ್ದು ಬಾರದ ಮಿತ್ತ ಅರಿಬಾರ್ದು ಅರಿತ ಮಿತ್ತ ಒಂಜಿ ಸುತ್ಯದೀದು ಸುತ್ಯದ ಮಿತ್ತ ಬಚ್ಚಿರ ಬಜ್ಜೆದೀದು ಐನ ಮಿತ್ತ ಬಲಿದೀದು ಆ ಬಲಿತ ಮಿತ್ತ ಮುದ್ರದೀದು ಮುದ್ರದ ಮಿತ್ತ ಬಲಿಕುತ್ತುದೀದು ಬಲಿಕುತ್ತದ ಮಿತ್ತ ನೆಯ್ಪೇರದೀದು ಪ್ರಕೃತಿದ ಆರಾಧನೆ ದೈವನ ಆರಾಧನೆ ಮನ್ಪುಣವು ತುಳುನಾಡದ ನಿಯಮವು. ಅಂಚಿತ್ತನ ಒಂಜಿ ಕಾರ್ಣಿಕ ದಿಂಜಿನ ಆದಿದೈವ ಬೆಮ್ಮೆರೇನು ಒವ್ವೆ ಒಂಜಿ ರಾಜಗ ಹೋಲಿಸವನಿತ್ತ ಮುಖಾಂತರ ದೇವಾರಾಧನೆಗೆ ಮನ್ಪಣ ಅಪಮಾನಗೂ ಧಿಕ್ಕಾರಪ್ಪಾಡಂದು ಮನ್ಪ ಏರು ಏತಮಲ್ಲ ಬರಹಗಾರ್ತಿಲಾದು ಪಾಡು ಏತಮಲ್ಲ ಬರಹಗಾರಿಲಾದು ಪಾಡು ನಿಖಲು ಪುಸ್ತಕವನ್ನು ಬರೆದು ಸುಳ್ಳು ಪುಸ್ತಕಗಳನ್ನು ಬರೆದು ಕಾಸು ಮನ್ಪಣಂಚಿನ ಬೇಲೆರ್ದು ಪಿದಾಯ್ ಬಲೆ ಈತೊಂಜಿ ಸಾಮಾನ್ಯ ಜ್ಞಾನಲ ಇಜ್ಜಿಂದ ಒಂಜಿ ದೈವ ಭಕ್ತಿಲ ಇಜ್ಜಿಂದ ಬೆಮ್ಮೆರೆಂಚಿನಂದಲ ತೆರಿಯರ ಆಯ್ಜಿಂದ ತುಳುನಾಡದ ದೈವಲೆಂಚಿನಂದಲ ತೆರಿಯರ ಆಯ್ಜಿಂದ ದಾದ ನಿಖಲು ಪುಸ್ತಕ ಬರೆಪನು ದಾದ ನಿಖಲು ಜನಕುಲು ತೆರಿಪಾವನೊಂದು ಯಾನ್ ಕೇಳು ಯಾನ್ ದಾದ ಎಂಚಿನ ಬರೆಪಾವ್ರು ನಿಖಲು ಒಂಜಿ ಬಲೀಂದ್ರ ಚಕ್ರವರ್ತಿ ತುಳುನಾಡದ ಬಲೀಂದ್ರ ಚಕ್ರವರ್ತಿ ಬಂಡ ಎಂಚಿನವು ಬೆಮ್ಮೇರು ತುಳುನಾಡಿನ ಸೃಷ್ಟಿ ಮಂತ್ರಿ ಬುಕ್ಕ ಐರ್ದು ಬುಕ್ಕದ ನಂಗೆ ತೋಜಿ ಬತ್ತನಂಚಿನ ರಾಜನೇ ಬಲೀಂದ್ರ ಚಕ್ರವರ್ತಿ ತುಳುನಾಡಿನ ಆಲದು ಕೃಷಿ ಕ್ರಾಂತಿನ ಮಂತದು ನಾಗರಿಕತೆ ಸೃಷ್ಟಿ ಮಂತದು ಅಂಕ ಆಯನ ಪೂಕರೆ ಇನ್ನಿತ ಕೋರ್ದಟ್ಟ ಎಂಚಿನಪ್ಪು ಆತನ ಕಂಬಳಪ್ಪು ಆತನ ನೇಮ ನೆರಿ ನೇನು ಮಾತ ಒಂಜಿ ಮಂತದ ಜನಕುಲೆ ಕಟ್ಟದು ದೈವಾರಾಧನೆ ಮಂತನಂಚಿನ ತುಳುನಾಡಿನ ಸಾಕನಂಚಿನ ಇಂಚಿತ್ತನ ಒಂಜಿ ನಾಗವಂಶೀಯ ರಾಜೆ ಅವು ಬಲೀಂದ್ರ ಚಕ್ರವರ್ತಿ ಇಂಚಿನ ಒಂಜಿ ಬಲಿನ್ ಗಡಿಪಾರಾಯಿನಂಚಿನ ರಾಜೆ ಮುಲ್ಪರ್ದು ಬೆರಿಯತ್ತನ ರಾಜೆ ಮೂಲು ಏರೆಗ ಸೋತನ ರಾಜೆ ಇಂಚಿನ ಮಾತ ಅವಯಲನ ಮನ್ಪೊರ್ಚಿ ಸ್ಪಷ್ಟವಾದ ನಿಕ್ಲೇನು ತುಳುನಾಡದ ದೈವ ಭಕ್ತರು ಖಂಡಿಸವನ್ನುಲ್ಲೇನು ದಾಯಂದು ಕೇಂಡ ಬಲೀಂದ್ರ ಚಕ್ರವರ್ತಿ ಆಯನು ಅಂಚಿನ ಒಂದು ಎಡ್ಡ ರಾಜನು ಮೋಸೋಡು ಸೋಪದನ ತಂದೆ ಬಲೀಂದ್ರ ಚಕ್ರವರ್ತಿ ಮಾತು ತತ್ತದ ಪೋಪನಂಚಿನ ರಾಜ ಎತ್ತು ಪಾತೆರ ಒರಿಪುನಂಚಿನ ರಾಜಿ
ಇನಿಗಳೈನಿ ಆ ಬಲೀಂದ್ರ ಚಕ್ರವರ್ತಿ ನಮ್ಮ ನೆನವಾರಿಗೆ ಬಂತು ಪ್ರತಿ ವಿಚಾರಧಾರ ಇಲ್ಲ. ಇನಿಗಳೈನಿ ಆ ದೈವೋಗ ದೀಪನಂಚಿನ ಬೆಮ್ಮೆರ ಸುತ್ತಿದ ಮಿತ್ತು ಆ ಒಂಜಿ ಮೂಜಿಕಾರದ ಪೀಠ ಬಲಿಮುಕ್ಕರಿಗೇನು ಒಂಜಿ ಸಿಂಹಾಸನದ ರೂಪಡು ಐನ ಮಿತ್ತೊಂಜಿ ಬಲಿದೀನ ಐಗ ಬಲಿ ಕುತ್ತು ಬಲಿ ಬಮ್ಮನಂಚಿನ ಪುದರ್ನ ಇನಿ ನೆನವಾರಿಗೆ ಬಂತೆ ರೈಕ್ ಆನಿ ಬಲೀಂದ್ರ ಚಕ್ರವರ್ತಿ ಇತ್ತನಂಚಿನ ಭೂಮಿ ಆ ಭೂಮಿಗೆ ರಾಮದೇವರೆಲ್ಲ ಬತ್ತೇನೆ, ಅವೇ ಭೂಮಿಗೆ ಲಕ್ಷ್ಮಣ ದೇವರೆಲ್ಲ ಬತ್ತೇನೆ, ಅವೇ ದೇವರ ಪರಶುರಾಮೆಲ್ಲ ಬತ್ತೇನೆ. ಇನಿ ಆನಿ ಮಂತನಂಚಿನ ಬಲೀಂದ್ರ ಚಕ್ರವರ್ತಿನ ಭೂಮಿಡು ಮಹಾಭಾರತದಂಚಿನ ಯುದ್ಧ ನಡತೇನೆ, ರಾಮಾಯಣದಂಚಿನ ಕಥೆಲ ನಡತೇನೆ, ಪರಶುರಾಮನ ಕಥೆಲ ನಡತಿತ್ತಂದಾಂಡ ಅವು ಬಲೀಂದ್ರನ ಭೂಮಿಡು, ಬಲಿ ಚಕ್ರವರ್ತಿನ ಭೂಮಿಡು, ಬೆಮ್ಮೆರು ಸೃಷ್ಟಿ ಮಂತನಂಚಿನ ಭೂಮಿಡು ಆ ಭೂಮಿದೊಲ ಈ ಕಥೆಗಳು ನಡತದನೆ. ಇನಿ ತುಳುನಾಡು ಪನ್ಪುಣಂಚಿನ ಒಂಜಿ ತುಂಡಾದ ಒರಿನಲ ಇಡೀ ಭೂಮಿ ಬಲೀಂದ್ರನ ಯಾರಿಗೊನ ಇಂಚಿತ್ತನ ಒಂಜಿ ಇತಿಹಾಸ ಹಿನ್ನೆಲೆ ಇತ್ತನಂಚಿನ ಒಂಜಿ ದೈವ ಆರಾಧನೆ. ತುಳುನಾಡದ ಅಲಿಯ ಕಟ್ಟದ ನಿಯಮಡು ಬೆರ್ಮೆರ ಆರಾಧನೆ, ನಾಗ ಆರಾಧನೆ, ದೈವ ಆರಾಧನೆ ಇಂಚಿತ್ತೊಂಜಿ ಆರಾಧನಾ ನಿಯಮಗಳು ನಮ್ಮ ಉಲ್ಲ. ಅಪ್ಪ ಇಂಚಿತ್ತಿನ ಒಂಜಿ ವ್ಯವಸ್ಥೆನು ಒಂಜಿ ಬಾಯಿಗೆ ಬತ್ತಲೆಕ್ಕ ನಮ್ಮ ಪಾತೆರೊಂದು ಎಂಚಿನ ಒಂಜಿ ಕತೆ ಇಟ್ಟು ನಮ್ಮ ಪ್ರತಿಷ್ಠೆಗೆ ನಮ್ಮ ಪ್ರಚಾರಗೂ ಸಾಮಾಜಿಕ ಜಾಲತಾಣದ ಈ ಒಂಜಿ ಮರಳಿಗೆ ಇಂಚಿತ್ತೊಂಜಿ ವ್ಯವಸ್ಥೆ ಬಲಿಯಾನಾಗ ತುಳುನಾಡದ ದೈವ ಭಕ್ತರನ್ನೇನು ಸ್ಪಷ್ಟವಾದ ಖಂಡಿಸವಳು. ದೈವ ಮೂಲ ಆರಾಧನೆ ಟೊಟೆಮಿಕ್ ವರ್ಷ ಪ್ರಾಣಿ ಮೂಲ ಆರಾಧನೆ, ಪಂಜುರ್ಲಿ, ಪಿಲಿಭೂತ, ಹುಲಿಭೂತ, ನಾಗಭೂತ, ನಾಗ ಇಲ್ಲೆಲ್ಲ ಪ್ರಾಣಿ ಮೂಲದ ಆರಾಧನೆ ಏತು ಸೋಕುಂಡು ನೀನು ಪನ್ಪಾರ್ನಿಕ್ಲು ಪ್ರಾಣಿ ಮೂಲದ ಆರಾಧನೆ. ತುಳುನಾಡದ ಪ್ರಕೃತಿಡು ಪಂಚಭೂತಡು ಕಲ್ಲಿಡು ಮರಟ್ಟು ಪ್ರಾಣಿಡು ಪಕ್ಷಿಡು ಬೇರಿಡು ನೀರಿಡು ಪ್ರತಿಯೊಂದು ಎಟ್ಲ ದೈವಾರಾಧನೆ ತೂತನಕ್ಲಮ್ಮ. ನಮ್ಮ ಕಡಲ್ಗಳ ಪೇರು ಮೈತನಕ್ಲು, ನಮ್ಮ ಕೈಗೊಯ್ನಾಗ ಕೈತಮದೆಲ್ಲ ಪೇರು ತೀತನಕ್ಲು, ತೊಟ್ಟಿಲ್ದಿತ್ತನ ಬಾಲೆಗಳ ಪೇರು ಮಕ್ಳು, ನಾಗನ ಬುದಾಡು ಪ್ರಕೃತಿಯ ಬುದಾಡು ನಾಗಗಳ ಪೇರು ಮೈತನಕ್ಲಮ್ಮ. ಅಪ್ಪ ಇಂಚಿತ್ತೊಂದು ಆರಾಧನೆ ನಮ್ಮ ಇನಿ ನಿಜವಾದಲ ದೈವಾರಾಧನೆ ಭೂಮಿ ಉಂಡಾನಗ ಈ ಉಂಡಾಯಿನಂಚಿನ ಶಕ್ತಿಲು ಆ ಶಕ್ತಿಲು ಬೆಮ್ಮೆರೊಟ್ಟಿಗೆ ಬತ್ತನಂಚಿನ ಶಕ್ತಿಲು ಆ ಶಕ್ತಿಲೇನು ಮುಲ್ಪದ ಮೂಲ ಜನಾಂಗಗಳು ಅಕಲೇ ತಿನ್ಪನ ಹಾರನ್ನು ಕೊರ್ದು ತೊನತ ತೆನತಲನ್ನು ಕೊರ್ದು ಅಕಲೇ ಸಂಧಿಪಾರ್ಥನನ್ನು ಬರೆದು ಜನನ ಮರಣದ ಸೂತಕಗಳನ್ನು ಬರೆದು ಈ ಮೂಲ ಜನಾಂಗದಕಲು ಸೃಷ್ಟಿಮಂತನಂಚಿನ ಒಂಜಿ ಸಂವಿಧಾನಾತ್ಮಕವಾಯಿನಂಚಿನ ವಿಚಾರ ಅಂಚಿತ್ತನ ಒಂಜಿ ಆರಾಧನಾ ನಿಯಮ. ಇನಿ ಅಪ್ಪ ಎಂಚ ಇನಿ ಪ್ರಾಣಿ ಮೂಲ ಕಾಲಿ ಪಂಜುರ್ಲಿಲ್ ಹತ್ತು ಪಿಲಿರ್ದು ಪಿಲ್ಚಂಡಿಲ್ ಹತ್ತು ಮುದಲೆರ್ದು ಎಂಚಿನ ಬಂಡ ಆಯಾಯ ಆನಿ ಬೆಮ್ಮೆರೊಟ್ಟಿಗೆ ಬತ್ತನಂಚಿನ ಶಕ್ತಿಲು ವಾವ ಗುಣಲಕ್ಷಣಗಳು ಒಂದೊಂದಿತ್ತ, ವಾವ ತ್ರಾಣನು ಒಂದೊಂದಿತ್ತ, ವಾವ ರೀತಿನ ಒಂದೊಂತ ಆ ಒಂಜಿ ಗುಣಲಕ್ಷಣಗೂ ಸರಿಯಾದ ಆ ಒಂಜಿ ವಿಶಿಷ್ಟವಾಯಿನಂಚಿನ ಪ್ರಾಣಿಲಿನ ಪುದಾರ್ಲಿನ ಮುಖಾಂತರ ಐಕೊಂಜಿ ಗುರುತಿಸಾರದಿ ಒಂದು ಬತ್ತೇರಿ ಪಂಜುರ್ಲಿ ಆತನೆತ್ತಿ ಇನಿ ಪಂಜಿ ಪನ್ಪುಣ ಕಾಡ ಪಂಜಿ ಪನ್ಪುಣವು ಪಿಲಿನ್ಲ ಇಮ್ಮೆಟ್ಟಿಸವನಂಚಿನ ತಾಕತ್ತಿತ್ತನಂಚಿನ ಸಾಮರ್ಥ್ಯ ಎತ್ತನಂಚಿನ ಬಾರಿ ಭಯಂಕರ ಶಕ್ತಿ ಇತ್ತನಂಚಿನ ಒಂಜಿ ಸೊತ್ತು ಕಾಡ ಪಂಜಿ ಅಂಚಿತ್ತನೊಂಜಿ ಬಲಾಢ್ಯವಾಯಿನಂಚಿನ ಶಕ್ತಿ ಆಯ್ನಿರ್ದಾದು ಐಕ್ ಪಂಜಿದ ಪುದರ್ದ ಪಂಜುರ್ಲಿಯಿಂದ ಪುದರ್ದಿಯೇರಿ ಇನಿ ಪಿಲಿಯಿಂದ ಪನ್ಪುಣಂಚು ನಾವು ಇನಿ ನಮ್ಮ ವನರಾಜಿ ಒಂಜಿ ಬೇಟೆ ದೇರ್ನಗಲ ಐನ ಇಂಚಿನ ಅವು ಮೆಲ್ಲನೆ ಪೋಪುಂಡು ಅವು ನೇರ ತತ್ತನ ಕೆಕ್ಕಿಲ್ದು ಬತ್ತುಂಡು ಅತನ ಇಂಚಿನ ಐನನೇ ಒಂಜಿ ಗುಣಲಕ್ಷಣ ಒಪ್ಪುಂಡು. ಅಪ್ಪ ಅಂಚಿನ ಗುಣಲಕ್ಷಣ ಎತ್ತನ ಅಂಚಿನ ಒಂಜಿ ಸೊತ್ತುನು ದೆಯ್ಯೋಗು ಏರಾದು ಕೊರ್ನಾಗ ತಪ್ಪವಂತನೇ ಆಗಿ ದೊಂಡೆ ಬಾಪು ಬೆದಬೇತೆ ನಮ್ಮದ ಶಕ್ತಿಲು ಮಾತ ಲಕ್ಕನಾಗ ಅಂಚಿತನ ಲಕ್ಕನಾಗ ಪಿಲಿ ವಾ ಜಾಗೇನು ಪತ್ತುಂಡು ಆ ಜಾಗೇನಿತ್ತಿನ ಅಂಚಿತನ ಶಕ್ತಿ ಇತ್ತಿನೇರು ಪಿಲಿತ್ತನೇ ಒಂಜಿ ಗುಣಲಕ್ಷಣ ಚಿತ್ತನೇರ್ದ ಅದು ಆ ಶಕ್ತಿಗೆ ಪಿಲಿತ್ತ ಶಕ್ತಿನ ಒಂದು ಪಿಲ್ಚಂಡಿಂದು ಪುದರ್ದಿಯರಿ ಲೆಕ್ಕೆ ಸಿರಿನು ಇನಿ ಮುದಲೆದ ನೆಟ್ಟಲೆತ್ತೊಂಡೇರಿ ಗಿಲ್ಕಿಂದಾಯರು ಬಂಡೇರಿ. ನಮ್ಮ ತುಳುನಾಡದ ಕೋನ ಸಂಸ್ಕೃತಿನಿ ಎರ್ಲೇನು ಮೈಸಂದಾಯನ ಐನ ತ್ರಾಣನು ಐನ ಆ ಒಂಜಿ ದತ್ತದು ಐನು ಮೇಯ್ಪೊಡಿ ಮಂತದು ಭೂಮಿನ ಅಗತ್ಯ ನೆಟ್ಟ ಆ ತ್ರಾಣ ಎತ್ತರೇಕ ಐನು ಮೈಸಂದಾಯಂದು ಕೊರೊಂದು ಬತ್ತೇರಿ. ಪ್ರತಿ ಒಂಜಿ ಪ್ರಾಣಿನಕ್ಲ ಆಯನ ಶಕ್ತಿನ ಗುರುತಿಸೋದು ಕೊರೊಂದು ಬತ್ತೇರಿ. ಅಂಚಿನವಳು ನಮ್ಮ ಇನಿ ಖಾಲಿ ಒಂಜಿ ಬಾರಿ ಕುಲನ್ನು ಪ್ರಾಣಿ ಮೂಲೊಡ್ದು ಪ್ರಾಣಿಲೆರ್ದು ಬತ್ತನ ಇಂಚಿನ ಮಾತ ಈ ರೀತಿ ಆಯ್ನಂಚಿನ ಸುಳ್ಳು ಸಂದೇಶಲಿನ ಸಮಾಜವು ಕೊರ್ಪುನ ಬೇಲೆ ಮನ್ಪೊಡ್ಚಿ ತುಳುನಾಡು ಪ್ರತಿ ಒಂಜಿ ವಿಚಾರಧಾರೆಗಳ ಐನನೇ ಆಯ್ನ ಅರ್ಥ ಉಂಡು. ಪ್ರತಿ ಒಂಜಿ ಸಾಂಪ್ರದಾಯಲ ವೈಜ್ಞಾನಿಕ ಧಾರ್ಮಿಕ ಸತ್ಯದೊಟ್ಟಿಗೆ ವೈಜ್ಞಾನಿಕ ಹಿನ್ನೆಲೆಲ್ಲ ಅತನೊಂದು ನಂಬಿಕೆದೊಟ್ಟಿಗೆ ಪಂಚಭೂತದೊಟ್ಟಿಗೆ ಪೂರೈತ ನಾವು ತುಳುನಾಡದ ದೈವಾರಾಧನೆ ಪನ್ಪು ನಾವು ಓವುಲ ಒಂಜಿ ಮಾಂತ್ರಿಕ ಶಕ್ತಿಲ ಹತ್ತಿ ಅತನೊಂದು ಕಣ್ಣು ಕಟ್ಟದ ಸೊತ್ತುಲ ಹತ್ತಿ ಒಂಜಿ ಸತ್ಯಾರಾಧನೆ ಮುಕ್ತಾರಾಧನೆ ಅಂಚಿನ ಒಂಜಿ ನಂಬಿಕೆದ ಸೊತ್ತುಲು ಪ್ರತಿ ಒಂಜಿ ವಿಷಯ ಐಟು ದೈವದ ಕಲಟ್ಟು ಓಲ್ಲ ಒಂಜಿ ಸುಳ್ಳು ಕಪಟ ಮೋಸ ಪನ್ಪುಣಂಚಿನ ದಾಲಜ್ಜಿ ಐಕ್ ತೆನಸು ಕೊರ್ಪರ್ನಲ ನಿಕ್ಲು ಪನಿಯ ಇಡೀ ಕಂಚಾಟ ಬೆಲ್ಲಿ ನಿಲ್ಕೆ ಕೊರಡು ಕೈಲು ಬೊಂಡ ಕೊರಡು ಎಡೆಡ್ಡೆ ಪರಂದು ಕೊರಡು
ಐಕ್ ಬೊಡಬೊಡಪ್ಪನ ರೀತಿಲಿ ಒಂಜಿ ಚೂರು ಕೊರ್ದು ಒಂಜಿ ಎಲ್ಲೆ ಪರ್ದನು ತುಂಡು ಮಂತದು ಐನ ಅಂಚ ಕದಲಿ ಫಲಂ ಸಮರ್ಪಯಾಮಿ ನಾರಿಕೇಲಂ ಸಮರ್ಪಯಾಮಿ ಬೆತೆ ಬೆತೆ ವಸ್ತು ಸಮರ್ಪಯಾಮಿ ಎಲ್ಲೆ ತುಂಡು ಮೂಜಿ ತುಂಡು ಮಂತದು ಒಂಜಿ ಮೂಜಿ ಇಂಚಿದ ಪರ್ದನು ಐನ ತುಂಡು ಅಂಚಿನ ಮಾತ ಮೋತಜ್ಜಿ ಅವು ಪನ್ಪುನು ಪೂಜಿನ ಪೂತೆ ಸಲು ಕಿಂಚು ತೊಡಗೊರ್ನಲ್ಲ ಪರ್ವತೋತ್ಸವ ಅಂತ ಕೈಕೊಂಡ್ಬೆ ಅವು ಪನ್ಪುಣವು ಅಪ್ಪ ಅಂಚಿತ್ತನ ಒಂಜಿ ಭಾವಪೂರ್ಣವಾಯಿನ ಒಂಜಿ ಆರಾಧನಾ ನಿಯಮಲು ಇನ್ನು ಇಂಚಿತ್ತಿನ ನಿಯಮ ಇನಿ ಬೆಮ್ಮೆರೇನು ಆ ರೀತಿಯಾದ ಒವ್ವ ಒಂಜಿ ರಾಜೆ ಇಂಚಿನ ತಪ್ಪು ಸಂದೇಶಗಳನ್ನು ಕೊರೊಡ್ಚಿ ಇಂಚಿನ ಬುಕ್ಕ ದೈವಾರಾಧನೆ ಮತ್ತ ಕೊಡಿತ್ತನಂಚಿನ ವಿಚಾರ ಅವು ದೈವಾರಾಧನೆ ಪನ್ಪುನ ಒಂಜಿ ಅವಿದ್ಯಾವಂತರನ ಬಾಯಿರ್ದು ಬಾಯಿ ಬತ್ತದು ಇತ್ತನಂಚಿನ ಆರಾಧನೆ ನಿಯಮ ಪುಸ್ತಕಡು ದೈವಾರಾಧನೆ ನಿಯಮ ಓಲ್ಲ ಉಪಯೋಗಕಾರಿ ಆಪುಜಿ ದಾಯಂದಿಗೆಂಡ ಪುಸ್ತಕ ಪನ್ಪುನಾವು ಇಡೀ ಒಂಜಿ ವ್ಯವಸ್ಥೆಗೆ ಒಂಜೇ ದೈವಾರಾಧನೆ ಅತ್ತು ದೈವಾರಾಧನೆ ಪ್ರಾದೇಶಿಕ ಮಟ್ಟದ ಬೇತ ಆರಾಧನೆಯನ್ನು ಪಡೆದುಪ್ಪುನು ಒಂಜಿ ದೈವಾರಾಧನೆ ಪನ್ಪುಡು ಒಂಜಿ ಗ್ರಾಮರ್ದು ಒಂಜಿ ಗ್ರಾಮಗು ಒಂಜಿ ಗುತ್ತುರ್ದು ಒಂಜಿ ಗುತ್ತುಗು ಬೇತೆ ರೀತಿಯ ವ್ಯತ್ಯಾಸಲು ಭಿನ್ನತೆಲುಲ್ಲ ಒಂಜಿ ಕುಟುಂಬಗೂ ಬೇತೆ ಆರಾಧನೆ ಉಂಡು ಒಂಜಿ ದೈವವು ಬೇತೆ ಗ್ರಾಮದ ಬೇತೆ ಬಾರಣದ ಪದ್ಧತಿ ಸಂಧಿಪಾರ್ಧಾನದ ಪದ್ಧತಿ ದೈವದ ಗಡಿಕಟ್ಟಲು ಸಾಂಪ್ರದಾಯಲು ರೀತಿ ನೀತಿಲು ಬೇತೆ ಎತ್ತಿನದಾದು ಪುಸ್ತಕದ ನೆಟ್ಟು ಬರೆಪ್ಪು ನಾವು ಅತನ ಪುಸ್ತಕವನ್ನು ತೂದು ದೈವಾರಾಧನೆ ಮನ್ಪು ನಾವು ನಿಜವಾದಲ ವಿಚಾರಧಾರೆ ಅತ್ ವೇದಲು ಗ್ರಂಥಲು ಅತರ ಉಪನಿಷತ್ತುಲು ಮಾತಲೇನಿ ಪುಸ್ತಕಗಳು ಬರ್ತೇನೆ ದೈವಾರಾಧನೆದ ವಿಚಾರ ಓಲ್ಲ ಪುಸ್ತಕದ ಮಿತ್ತು ನಮೂದಾತಜಿ ಪ್ರತಿ ಒಂಜಿಲ ಇನಿ ಮೌಖಿಕ ಪರಂಪರೆ ಹಿಡಿದಾದು ಹಿರಿಯಕಲು ಮಂತೊಂದು ಬತ್ತನೇನು ಕಿರಿಯಕಲು ಮುಂದುವರಿಸೊಂದು ಬೋಪು ನಾವು ದೈವಾರಾಧನೆ ಅದನ್ನು ವಾ ಜಾಗೇಡಿ ನೀ ದೈವದ ನೇಮ ಇನಿ ಪಡಿಯರಿ ಕೊರ್ದು ಅರ್ಧಲಾದ ದೈವದೆದುರು ಅನಿಟುಂತುನ ಆ ಪೊರ್ತುಂಡು ನಿಕ್ಕಲು ಬತ್ತ ತುಯಾರ್ನಾಂಡ ಇಡೀ ದೈವದ ಕತೆ ಇಡೀ ತುಳುನಾಡದ ಇತಿಹಾಸ ಬೆಮ್ಮೆರ್ನ ಇತಿಹಾಸ ಪ್ರತಿ ಒಂಜಿ ದೈವಲ ತನ್ನ ಸಂಧಿ ಪಾರ್ಧಾನದ ಮೂಲಕ ಅವು ಪನೋಡೆ ಅವು ಪಂಡಿನ ಮಾತ್ರೆ ದೈವಾರಾಧನೆ ಪೂರ್ಣತೆ ಆಪುಣು ಐದು ಪುಸ್ತಕನು ತೂದು ಗ್ರಂಥನು ತೂದು ಬರೆಪ್ಪುನತ್ತಿ ಇನಿ ನಮ್ಮ ಬೆಮ್ಮೆರೊಟ್ಟಿಗೆ ಬತ್ತನಂಚಿನ ಸಾರಮಣಿ ದೈವಲು ಸಾರಮಣಿ ಗಂಡಗನುಕುಲು ಸಾರತ್ತೊಂಜಿ ದೈವಲು ಒಂದು ಮಾತ ಬೆಮ್ಮೆರೊಟ್ಟಿಗೆ ಸೃಷ್ಟಿಯಾದ ಬತ್ತದನ ದೈವಾರಾಧನೆ ಇನಿ ಅಂಚಿತ್ತನ ದೈವಾರಾಧನೆಯನ್ನು ಕಾಲಿ ಒಂಜಿ ಬರಿಟ್ಟುಕೊಳ್ಳುವುದು ಬೆಮ್ಮೆರಿ ಏರಿಂದೇ ನಂಗೆ ತೆರಿಯಂದೆ ಪೋಣಂದಾಂಡ ದಾದ ಬರೆ ಒಲಿ ತುಳುನಾಡದ ನೀರು ಗಾಳಿ ಆಹಾರನು ತಿನ್ಪುನ ಯೋಗ್ಯತೆಲ್ಲ ಇಜ್ಜಿಂದ್ಯಾನ ಪನ್ಪೆ ಬೆಮ್ಮೆರಿನ ಬಗ್ಗೆ ಪಾತಿರ್ನಾಗ ಎಂಗೆ ನಿಜವಾದ ದೈವಾರಾಧನೆಯನ್ನೆಲ್ಲ ಬರೆಯರ ಪಿದಾರ್ತಿರತ್ತ ಮುಕ್ಕಲು ಒಂದು ರಾಮೇರಂದು ತೆರಿಯಂದನ ರಾಮಾಯಣ ಬರೆಯಲೆಕ್ಕಾವ ಅತ್ತೆ ಕೃಷ್ಣೇರಂದು ತೆರಿಯಂದೆ ಮಹಾಭಾರತ ಬರೆಯಲೆಕ್ಕ ಒಂದು ಇತ್ತೇರಿಗೆ ಬೆಮ್ಮೆರೇರಂದು ತೆರೆಂದಾಗಲಿ ದೈವಾರಾಧನದ ಬಗ್ಗೆ ಪುಸ್ತಕ ಬರೆಪೇರಂದು ಬಂದಾಗ ನಿರ್ತಿಮಿತ್ತದ ಒಂದು ಅವತ್ತೇ ಅಂಚಿನ ನಿಜವಾಯಿನ ಅಂಚಿನ ದೈವಾರಾಧನೆದ ಬಗ್ಗೆ ಬರೆಯೋಡುನಾಂಡ ನಿಜವಾದಲ್ಲ ಬೆಮ್ಮೆರಿ ಏರೆಂದು ಸುರು ತೆರೆಯೋಡು ಬೆಮ್ಮೆರೆನು ಏರಾಯಿನ ತೆರೆಯೊಂಜೇನ ಬೆಮ್ಮೆರೆನು ಏರಾಯಿನ ಈ ರೀತಿಯಾದ ಅವಹೇಳನವಂತೇನ ಆಯಾಗ ತುಳುನಾಡು ಬದುಕುನ ನೈತಿಕತೆಲ ತುಳುನಾಡದ ಗಾಲಿ ವನತ ತೆನತ ತಿನ್ಪುಣಂಚಿನ ನೈತಿಕಲ ದಯಪಂಡ ಈತ ಬೆಮ್ಮೆರ ಆದಿ ದೈವ ನಮ್ಮ ತುಳುನಾಡಿನ ಆರಾಧನೆ ಮಂತ್ರ ಅಂಚಿನ ದೈವಲು ಒಂಜಿ ಮಾತ್ರ ಮೂಲಿ ವ್ಯವಸ್ಥೆ ತಪ್ಪಿರೋಡು ಇತ್ತನಂಚಿನ ವ್ಯವಸ್ಥೆ ಅಪ್ಪೆಕಟ್ಟದ ದೈವಾರಾಧನೆ ಅಂಚಿತ್ತು ನಾವು ಇನಿಕೋಡೆ ತೂನಾಗ ನಮ್ಮ ಪುಸ್ತಕಗೂ ನಮ್ಮ ನೆಕ್ಕು ಬೋಡೋದು ನಮ್ಮ ಲಾಭಗೂ ಬೋಡೋದು ನಮ್ಮ ಸಂಸ್ಕೃತಿ ನಮ್ಮ ಸ್ವಾರ್ಥಗೂ ಬೋಡೋದು ಈ ರೀತಿಯಾದ ತಪ್ಪು ಸಂದೇಶಗಳನ್ನು ಕೊರಿಯಾರ್ನಾಂಡ ದೈವಾರಾಧನೆ ನಿಕ್ಲಿಕ್ಕೆ ಖಂಡಿತವಾದಲ್ಲ ನಿಕ್ಲಿಕ್ಕೆ ಆಪದಿಪ್ಪು ದಯಪಂಡ ಅಂಚ ಮನ್ಪರ್ಜಿ ಪನ್ಪುಣ್ಯಾನ್ ಒಂಜಿ ದೈವಾರಾಧನೆಯನ್ನು ಸೂರ್ಯಚಂದ್ರ ಕಾಲ ಮುಟ್ಟ ಇನಿ ಅನೇಕ ಜಾಗಗಳು ಓಡಮುಟ್ಟ ಬಂಡ ಪ್ರತಿ ಒರಿಯನ ಬಾಯಿಡ್ಲ ಇನ್ನು ಎಂಚಿನ ಕಂಡ 700 ವರ್ಷ 800 ವರ್ಷ ನಿಕ್ಲ ಬಾಯಿಡ್ ಬಿದಾರ್ದನು ಇಜ್ಜಿ ಲಕ್ಷ ವರ್ಷದ ಇತಿಹಾಸ ಉಂಡು ಸೂರ್ಯಚಂದ್ರನ ಆದಿಮೂಲದ ಇತಿಹಾಸ ಉಂಡು ನೆಕ್ ಈ ಭೂಮಿ ಉಂಡಾಯಿನಲ್ಪರ್ದು ಇನ್ನು ಇತಿಹಾಸ ಉಂಡು ಈ ಪಂಚಭೂತದ ಸೃಷ್ಟಿದ ಜೊತೆಗೆ ದೈವಾರಾಧನೆದ ಇತಿಹಾಸ ಉಂಡು ಈ ದೈವಾರಾಧನೆದ ಮನ್ನಡೆ ಈ ದೈವಾರಾಧನೆದ ರೀತಿ ನೀತಿನೇ ಅನೇಕ ಕಥೆಗಳು ನಡ್ತೇನೆ ಒಂದು ಇನಿ ನಿಜವಾದ ಬೇತೆ ದೇಶಗಳು ಬೇತೆ ರೀತಿ ಇತ್ತಲ್ಲ ಓಲೋಲು ಆದಿಮೂಲ ಜನಕುಲು ಮೂಲ ಜನಾಂಗುಲಿತ್ತ ಅಲ್ಪ ಮಾತಲ ಇತ್ತನೇ ದೈವಲು ಬೇತೆ ರೂಪಡು ಬೇತೆ ರೂಪಡು ಇತ್ತನಂಚಿನ ದೈವಲು ಆ ದೈವಲೇ ಇನಿ ಅನೇಕ ವಿಚಾರಧಾರೆಯನ್ನು ಮಂತದ ನಾವು ಐರ್ದಾದು ತುಳುನಾಡು ಬೆಮ್ಮೆರು ಸೃಷ್ಟಿ ಮಂತ್ರನಂಚಿನ ತುಳುನಾಡು ಬಲೀಂದ್ರ ಚಕ್ರವರ್ತಿ ಆಲ್ನಂಚಿನ ಈ ಭೂಮಿಡು ಇನಿ ಪ್ರತಿಯೊಂದು ರಾಮಾಯಣ ಮಹಾಭಾರತ ಬೇತೆ ಕಥೆಗಳು ಪರಶುರಾಮನಂಚಿನ ಜನಕುಲ್ಲ ಬತ್ತು ಪೋತೇರು ನಿತ್ತಂದಾಂಡ ಅವು ತುಳುನಾಡದ ಬೆಮ್ಮೆರು ಸೃಷ್ಟಿ ಮಂತ್ರನ ತುಳುನಾಡದ ಅತನ ಈ ಮನ್ನಡು ಈ ತುಳುನಾಡನು ಎಂಕಲ್ನ ಹಿರಿಯಾಕಲು ಜಗತ್ತಂದು ತೂತೇರಿ ಐರ್ದ ಅಂಚಿ ತೂನ ಕನ್ನೆತ್ತಂದನ
ಕಡಲು ಇಂಚಿರ್ದು ತೂಣದ ಕನ್ನೆತ್ತಂದನ ಬೆಟ್ಟೋಲು ಐನ ಉಲ ಇತ್ತನಂಚಿನ ಒಂದೊಂದು ಇಲ್ಲಲ್ಲ ವಿಶ್ವವಿದ್ಯಾನಿಲಯ ಇತ್ತಲಕ ಐನ ಉಲ ಇತ್ತನ ಒಂದೊಂದು ವ್ಯಕ್ತಿ ಇಲ್ಲ ಇನಿ ಒಂಜಿ ಅನುಭವ ಗ್ರಂಥಗಳು ಇತ್ತಲಕ ಐನ ಉಲ ಇತ್ತನಂಚಿನ ಕಲ್ಲು ಮರಲ ಈ ಭೂಮಿಲ ಆರಾಧನಾ ಸೊತ್ತುಲಾದುಲ್ಲ ನಂಬಿಕೆದ ಸೊತ್ತುಲಾಲುಲ್ಲ ಪ್ರತಿ ಒಂಜಿ ಒತ್ತುಲ ನಂಗೆ ಶಾರೀರಿಕವಾದ ತಿನ್ನ ಆರೋಗ್ಯಕರವಾಗಿನಂಚಿನ ವಿಚಾರಧಾರ ಹತ್ತಿರ ತಿನ್ಪುನ ಸೊತ್ತುಲು ಇತ್ತನಂಚಿನ ಎಡ್ಡೆ ಗಾಳಿ ಎಡ್ಡೆ ಮಣ್ಣು ಎಡ್ಡೆ ನೀರು ಎಡ್ಡೆ ವಾತಾವರಣ ಎಡ್ಡೆ ಸಂಸ್ಕೃತಿ ಇತ್ತನಂಚಿನ ತುಳುನಾಡು ದೈವಲೇ ಎಂಕಲ್ನ ನಿರ್ಧರಿತವಾಯಿನಂಚಿನ ಶಕ್ತಿ ತುಳುನಾಡು ನೀವು ಒವ್ವೇ ಒಂಜಿ ತೀರ್ಮಾನ ಅವಡನಲ್ಲ ನಿರ್ಧರಿತವಾಯಿನಂಚಿನ ಶಕ್ತಿಯೇ ತುಳುನಾಡದ ದೈವಾರಾಧನೆ ಅಂಚಿತ್ರ ದೈವಾರಾಧನೆ ಇನಿ ಸ್ವಾರ್ಥಗೂ ಬೋಡಾದು ಬರವಣಿಗೆ ದನೆ ಪೊಟ್ಟು ಸುಳ್ಳು ವಿಚಾರಗಳನ್ನು ಜನಕ್ಕಲೇ ಕೊಡ್ದು ಕಾಸು ಮನ್ಪೋಡು ನನ್ನ ನಿಕ್ಲೆಗೆ ಎಂಚಿನ ಬೇಲೆ ಬೋಡು ಯಾನಕ್ಕೆ ಇಂದತ್ತ ಬಗ್ಗೆ ದುಡ್ಡು ಮನ್ಪೇರೆ ಪಿದಾರ್ದನ ಅಂಚಿನ ಪುಸ್ತಕವನ್ನು ಬರೆದು ದುಡ್ಡು ಮನ್ಪೇರೆ ಪೋಯ್ನಕ್ಲು ಅತನ ದೈವಲೇನ ಸುಳ್ಳು ಕಥೆಗಳನ್ನು ಬರೆದು ದುಡ್ಡು ಮನ್ಪೇರೆ ಪೋಪನಕ್ಲು ಲೋಕಡು ನಿಕ್ಲೆಗೆ ಬೆನಿಯರ 1000 ವೃತ್ತಿಂಡು ಆಯ್ಕೆ ಮಂತೋನ್ಲಿ ದೈವಾರಾಧನೆಯನ್ನು ಬಿಡ್ಲಿ ದೈವಾರಾಧನೆಯನ್ನು ಕಾಸು ಮನ್ಪೇರೆ ಆಟ ನಾಟಕ ಸಿನಿಮಾ ಪುಸ್ತಕ ಬರೆಯರೆ ಕತೆಗೆ ರೀಲ್ಸ್ಗೆ ಸಾಮಾಜಿಕ ಜಾಲತಾಣಗೂ ಟ್ಯಾಬ್ಲೋಗು ಜನಕ್ಲೆಗೆ ಮನೋರಂಜನೆಗೆ ಪ್ರದರ್ಶನಗೂ ಪ್ರತಿಯೊಂಜಿಲ ನಿಕ್ಲೆಗೆ ದೈವಾರಾಧನೆಯನ್ನು ಬಿಡ್ಲೆ ದಯದಿ ನಿಕ್ಲ ಕೈ ಮುಗಿದು ಬನ್ಪ ನನ್ನ ನೇಮಾಪು ನಡೆಬೋದು ಒಂಜಿ ಬೂಲೆ ಬರ್ತದೆ ಸ್ವಾಮಿ ದೈವನೆಂದು ಪಂಡದ ಕೈ ಮುಗಿದು ತೋಳ್ಳಿ ಪೊಕ್ಕಡೆ ಈ ರೀತಿಯಾದ ಸುಳ್ಳು ಪಂಡದ ಹವಯನ್ನು ಮನ್ಪೊಚ್ಚಿ ದುಂಬು ಕತೆ ಬರೆಯರ ದುಂಬು ದೈವದ ಕತೆ ಬರೆಯರ ದುಂಬು ದೈವದ ಪುಸ್ತಕ ಬಂತ ಮಾರಿಯರ ದುಂಬು ದೈವದ ಸಿನಿಮಾ ಮನ್ಪೇರ ದುಂಬು ದೈವದ ಕಲಕಬಹುದು ದೈವದ ಬೂಲೆ ಬತ್ತೇರೆ ಕಲ್ಪುಲೆ ದೈವ ಕೊಂಚ ಅಡ್ಡ ಗುರಿಯರ ಕಲ್ಪುಲೆ ದೈವದ ಕಲ್ಪಬಹುದು ಪ್ರಾರ್ಥನೆ ಮನ್ಪೇರ ಕಲ್ಪುಲೆ ದೈವನು ನಂಬುಲೆ ಎಡ್ಡೆ ದೈವ ಭಕ್ತರಾಲಿ ಬುಕ್ಕ ಸಾಹಿತ್ಯ ಆಲಿ ಬುಕ್ಕ ನಿಕ್ಲೆ ಎಡ್ಡೆ ನಟ ಆಲಿ ಯಾನಿಕೆ ಎಂಕಲ್ನ ದೈವಾರಾಧನೆ ಪೂರ್ವ ನಿಯಮ ತಯಾರಾಯನಂಚಿನ ಇಂಚಿತ್ತನೊಂಜಿ ಪವಿತ್ರವಾಯಿನಂಚಿನ ಆರಾಧನಾ ನಿಯಮನು ಎಂಕುಲು ಏಪಲ ದುಂಬುದ ದಿನ ಅವಹೇಳನಕಾರಿಯಾದ ಮನ್ಪೇರೆ ಬಿಡಯ ಅತ್ತನ ನನ ದುಂಬುದ ಸಮಾಜಗೂ ಸುಳ್ಳು ಸಂದೇಶನು ಪೋಯರ ಬಿಡಯ ಸತ್ಯನೇ ಒರಿಪವನಂಚಿನ ದೈವಾರಾಧನೆ ತೂಪ ವಾ ಕಾರಣಗಳ ತುಳುನಾಡು ಬೆಮ್ಮೆರು ತುಳುನಾಡದ ಆದಿದೈವ ತುಳುನಾಡನ್ನು ಸೃಷ್ಟಿಮಂತದಂಚಿನ ಬೆಮ್ಮೆರು ಇನಿ ಎಡ್ಡೆ ಒವ್ವೇ ಒಂಜಿ ಕಾರ್ಯಕ್ರಮ ಶುಭ ಇಲ್ಲು ದೈವಕ್ಕೆಲು ಸಾನೊಕ್ಕೆಲು ಮಾಡೊಕ್ಕೆಲು ಅತನ ಒಂಜಿ ಕಂಡೊಗರಡ್ಡು ಬಿತ್ತು ಬಾಡುಂಡ ಅತನ ತೊಟಿಲು ಬಾಡುಂಡ ಬಾಲೆ ತೊಟಿಲು ಮತ್ಮೆ ಬಾಯಕ್ಕೆ ಎಂಚಿನ ಇತ್ತಲ್ಲ ಬೆಮ್ಮೆರ ಸುತ್ತೇನು ದೀದು ಬೆಮ್ಮೆರನ್ನು ನೆರವಾರಿಗೆ ಮಂತದು ಒಂಜಿ ಸೇರಾರಿ ಒಂಜಿ ತಾರಯ ಇನ್ನು ಬಚ್ಚಿರ ಬಜ್ಜೆ ಪೂಟು ದೈವನ ಬೆಮ್ಮೆರನ್ನು ನೆನವಾರಿಗೆ ಮಂತದು ಎಂಚಿನ ದೈವಗ ಅಗೇಲು ಪಾಡುಂಡ ಕೋಲ ಧರ್ಮ ನೇಮ ಕೊರ್ಪುಲ್ಲ ಕಂಬಲ ಕೋರಿ ಪೂಕರೆ ಪಾಡುಂಡ ಎಂಕ್ಲೆಗಿನ ಆ ಒಂಜಿ ಬೆಮ್ಮೆರನ್ನು ನೆನವಾರಿಗೆ ಮಂತದ ಆಪನಂಚಿನ ಸತ್ಯದ ವಿಚಾರಧಾರೆ ದೈವದ ಬಗ್ಗೆ ಅಪಚಾರ ಮಂತರ್ನಾಂಡ ಸುಳ್ಳು ಸಂದೇಶ ಮಂತರ್ನಾಂಡ ನಿಕ್ಲೆಗೆ ದೈವಲೇ ನಿಕ್ಲು ಒಂಜಿ ದಿನ ಆ ಬಲ್ಲನ್ನು ಬೀಪುವೇರು ನಿಕ್ಲೆ ಐದಾದ ಪ್ರತಿ ಒರಿಯಾಗಲ ಪನ್ಪುನು ಇಂಚಿತ್ತನ ವಿಚಾರಧಾರೆ ಬತ್ತನ ಅಕಲೆಗೆ ಪ್ರತಿ ಒರಿಲ ಅಲ್ಪನೇ ಖಂಡಿಸವನಂಚಿನ ಬೇಲಿನ ಮನ್ಪುಲಿ ದೈವಲಿಗೆ ಅಪಚಾರ ಆನಗ ದೈವಲ್ನ ಪುದರ್ನ ಸುಳ್ಳು ಪನ್ನಗ ದೈವದ ಪುದರ್ಡು ಬೇರೆ ನಡಪುನಗ ಅಲ್ಪನೆ ಪಾತಿರದು ತಲೆ ಪನ್ಪುಣವು ಒವೇ ಕಾರಣಗಳ ತುಳುನಾಡು ದ ಪ್ರತಿ ಒಂಜಿ ಕಲ್ಲು ಮರ ಎಂಚಿನ ಪಂಚಭೂತಲು ಸತ್ಯನ ತುಳುನಾಡದ ಬೆಮ್ಮೆರ್ಲ ಅತಿ ಸತ್ಯ ಈ ಒಂಜಿ ದೈವಲ್ಲ ಸತ್ಯ ಪ್ರತಿ ಒರಿಲ ಇಂಚಿತನ ವಿಚಾರಧಾರದ ಬಗ್ಗೆ ಅಧ್ಯಯನಶೀಲರಾದ ದುಂಬುದ ಸಮಾಜವು ಕೊರ್ಪುನಂಚಿನ ತಲೆಮಾರು ಕೊರ್ಪುನಂಚಿನ ಬೇಲೇನು ಮನ್ಪೋಡು ಇದನ್ನ ದೈವಾರಾಧನೆ ಖಂಡಿತ ಇಂಚಿನ ಜನಕ್ಕಲಿರ್ದು ಬಾರಿ ಮಲ್ಲ ದಾಲಿನ ಒಂದೊಂಜಿ ಬಾರಿ ಮಲ್ಲ ಷಡ್ಯಂತರ ಬೊಕ್ಕ ಬಾರಿ ಮಲ್ಲ ದಾಳಿ ಒಂದೊಂಜಿ ವ್ಯವಸ್ಥಿತವಾಯಿನ ದಾಳಿ ತಪ್ಪು ಸಂದೇಶಗಳನ್ನು ಕೊರ್ಪುಣ ಯಾಕಂದ್ರೆ ಇಡೀ ಊರಿಗೂ ನಿಗಲು ಪುಸ್ತಕವನ್ನು ಮಾರ್ದು ದಾದ ಮನ್ಪಾರು ದೈವಾರಾಧನೆ ಪನ್ಪು ನಾವು ಪ್ರತಿ ಒರಿಯಾಗಲ ಆಯಾ ಗ್ರಾಮಕ್ಕೂ ಸಂಬಂಧಪಟ್ಟನಂಚಿನ ವಿಚಾರ ಐನು ನಿಕ್ಕಲು ಇರೇ ಪುಸ್ತಕ ಬರೆದು ಏರೋ ಒಂಜಿ ಉತ್ತರ ಪ್ರದೇಶದಾರು ಏರೋ ಒಂಜಿ ಮಧ್ಯಪ್ರದೇಶದಾರು ಅತನ ದೈವಾರಾಧನೆಗೆ ಸಂಬಂಧಪಡನಾರು ಓದುದು ದಾದ ಮನ್ಪೇರೆ ಆಪುಣ ಇನ್ನು ದಾದ ಮನ್ಪೇರೆ ಆಪುಣು ಪುಸ್ತಕನು ತೂದು ನೆಕ್ ದೈವಕ್ಕೆ ಬಾರನೆ ಕೊರಿಯರ ಆಪುಣ ಪುಸ್ತಕನು ತೂದು ಸಂಧಿ ಬನಿಯರ ಆಪುಣ ಪುಸ್ತಕನು ತೂದು ನಮಗೆ ದೈವಕ್ಕೆ ನೇಮ ಕಟ್ಟಿಯರ ಆಪುಣ ಪುಸ್ತಕನು ತೂದು ಭಂಡಾರ ದೆಪ್ಪೇರ ಆಪುಣ ಮಾನಿಚ್ಚಿಲ್ ಮನ್ಪೇರೆ ಆಪುಣ ಪುಸ್ತಕ ಓಲು ಉಪಯೋಗ ಪೂರ್ಣು ದೈವಾರಾಧನೆದ ನಿಯಮಗಳು ಮಾತ್ರ ಒಂದೊಂದು ವಿಚಾರಧಾರೆ ಮೌಖಿಕ ಪರಂಪರೆ ಐದಾದ ಯಾನಿಕೆಯನ್ನು ದೈವದ ಎಡ್ಡೆ ವಿಚಾರಧಾರೆಯಲ್ಲಿ ಜನಕ್ಕಳಿಗೆ ಪ್ರಯೋಗಾತ್ಮಕ ಬದುಕದೊಟ್ಟಿಗೆ ಆಯನ ಜೀವನ ಅನುಭವದೊಟ್ಟಿಗೆ ಆಯನ ಮನ್ಪುನಿತ ಮುಖಾಂತರ ಹಾಗೆ ಕಲ್ಪದ ಕೊರಲಿ ಪುಸ್ತಕವನ್ನು ಬರೆದು ಕಥೆಯನ್ನು ಕೊರೊಡ್ಚಿ ಆಡ ಕೇಳಿ ಮನ್ಪೊಡ ಆಯನ ಮತ್ತೆ ಬೇಲಂಡು ಒಂಜಿ ದೈವದ ಅನಿಕಟ್ಟು ನೆಂಚ ದೈವದ ಇನಿ ಪಾಲೆಜಿಗೆ ಪುನೆಂಚ ಸಿರಿಜಿಗೆ ಪುನೆಂಚ ಸೂಟ ಕಟ್ಟು ನೆಂಚ ಇನಿ ಚಿಲ್ಲಿ ಕಟ್ಟು ನೆಂಚ ಮಂಡಲ ಪಾಡು ನೆಂಚ ಮುದ್ರೆ ದೀಪು ನೆಂಚ ಮುದ್ರೆ ಮರೆಪು ನೆಂಚ
ಬಲಿಗುತ್ತು ಮುಟ್ಟಿನೆಂಚಿನ ಸೂಟಗಟ್ಟುನೆಂಚ ಮಾರಿ ಸೂಟಗಟ್ಟುನೆಂಚ ಪಂಚಜಿಟಿ ಪತ್ತುನೆಂಚ ಪ್ರತಿ ಒಂಜಿ ವಿಷಯಲ ಇನಿ ಕಾರ್ದ ಗಗ್ಗರೊಡ್ದು ಪಾಂಬೋಡಿಕಾಯಿ ಮುಟ್ಟ ದಂಡೆ ಬಾಲರ್ದು ಬೆರಿಪತ್ಯ ಮುಟ್ಟ ಇನಿ ಸೋನ ದೀಪರ್ದು ಪತ್ತನಾಜ ಮುಟ್ಟ ಇನಿ ಕಟ್ಟಿನೇ ಮೊರ್ದು ಇನಿ ಬಾಲೋಲಿ ಗಿಚ್ಚವನಡೆ ಮುಟ್ಟ ಏರಿ ಬಂಡಾರೋಡ್ದು ಜಪ್ಪು ನಡೆ ಮುಟ್ಟ ಇನಿ ಪ್ರತಿ ಒಂಜಿ ವಿಚಾರದಾರೆಲ್ಲ ಏರಿ ಗದ್ದಿಗೆ ಜಾಪು ನಡೆ ಮುಟ್ಟ ಪ್ರತಿ ಒಂಜಿ ವಿಚಾರಗಳ ಇನ್ನನೇ ಆಯ್ನಂಚಿನ ಮಹತ್ವಪೂರ್ಣವಾಯಿನಂಚಿನ ವಿಚಾರದಾರೆಂಡು ಈ ಸತ್ಯ ಸಮಾಜಕ್ಕೂ ತೆರೆಯೋಡಾಯ್ನೆ ಈ ಅನುಭವ ನಮ್ಗೆ ಸಮಾಜಕ್ಕೂ ತೆರೆಯೋಡಾಯ್ನೆ ಅನೇಕ ಜಾಗೇಡಿನಿ ಒಂಜಿ ಪುಂಡಿ ಕೇಪುಲುಜ್ಜಿ ಊರ್ದ ಕೋರಿಜ್ಜಿ ಎಡ್ಡೆ ಕಲಿಜ್ಜಿ ಎಡ್ಡೆ ವ್ಯವಸ್ಥಿತವಾಯಿನಂಚಿನ ವ್ಯವಸ್ಥೆ ಇಜ್ಜಿ ಮಡಲ್ದ ದೊಂಪಲುಜ್ಜ ಅನೇಕ ಜಾಗಲೇಡಿ ನೇಮಗಟ್ಟುನ ಪೊರ್ತುಡು ಸಂಧಿಜ್ಜಿ ಪಾರ್ದಾನಜ್ಜಿ ಚೌಕಿರ್ದು ವೇಷೋಲು ಬತ್ತಲೇಕ ನೇರ ದೈವಲು ಬರ್ಪಣ ಸ್ಥಿತಿ ನಿರ್ಮಾಣ ಆತನು ಅನೇಕ ಗುತ್ತುದ ಇಲ್ಲುಲು ಮಾತ ನೆಲಸ ಮಾದು ಪೋಯ ಇನ್ನು ಅನೇಕ ಕಂಬಳಲು ಮಾತ ಭೂಗರ್ಭ ಸೇರೋಂಡ ಅನೇಕ ಕಂಬಳಲು ಮಾತ ಲೇಔಟ್ ಆವೊಂಡ ಇನ್ನು ಬಾರೆಪಾಡ್ನ ಕಂಡಜ್ಜಿ ಪೂಕರೆಪಾಡ್ನ ಕಂಡಜ್ಜಿ ಪುಸ್ತಕನು ಬರೆದು ಕಾಸು ಮನ್ಪುನತ್ತು ಇಂಚಿತ್ತಿನ ದೈವಾರಾಧನೆಗೆ ಸಂಬಂಧಪಟ್ಟಂಚಿನ ವಿಚಾರಧಾರಣೆಗೆ ಜನಕುಲಿಗೆ ತೆರಿಪವನ ವಿಚಾರನು ಕೊರಲಿ ಇನ್ನು ಪ್ರಕೃತಿನ ಒರಿಪುಲಿ ನಾಗಬನು ನಮ್ಮ ಕೈಯಾರೆ ನಾಶವಂತ ಎಂಚಿತ್ತಿನ ಪವಿತ್ರವಾಯಿನ ನಾಗಾರಾಧನೆ ಪೂಜೆದ ನೆಪೊಟ್ಟು ಹೋಮದ ನೆಪೊಟ್ಟು ಬೆದಬೇತ ನೆಮೊಟ್ಟು ಕರ್ತದ ಪಾಡಿಯ ಒಂಜಿ ದೈಕರ್ತಿ ನಮ್ಮ ಇನಿ ನಡ್ಜ ನಾಗಾರಾಧನೆ ನಾಪೋಡು ಇನಿ ಬೆಮ್ಮೆರ ಆರಾಧನೆ ಪುರ ಅನೇಕ ಬೆಮ್ಮೆರೆ ಗುಂಡೋಳಿತ್ತ ತುಳುನಾಡಿ ಅನೇಕ ಮಾರಿಗುಡಿಕ್ಕುಳಿತ್ತ ಅನೇಕ ಇನಿ ಆನ್ಕೆಯನ್ನು ಇನಿ ನಾವು ಕರಿದು ಬೋದಾಂಡು ಒರಿನೆಂದಲ ಒಂಜಿ ಒರಿಪುನಂಚಿನ ಪ್ರಯತ್ನ ನಮ್ಮ ಮನ್ಪೋಡು ಇಂದು ಒರಿಯೋಡು ನಾಂಡ ಇಲ್ಲ ಇಂಚಿತ್ತಿನಂಚಿನ ಸಂಸ್ಕೃತಿ ರೀತಿ ನೀತಿಲು ಒರಿದು ಬರಡು ಸಾಂಪ್ರದಾಯ ಒರಿದು ಬರಡು ಇಂಚಿನ ದೈವನೇ ಎದುರಿದಿದು ಪ್ರತಿಷ್ಠೆಗೆ ಬೋಡಾದ ದೈವನು ಮೆರೆಪವನಾಯಿ ಕಾತುಗೆ ಬೋಡಾದ ದೈವನು ತೋಜವನಾಯಿ ಕಾತುಗೆ ಬೋಡಾದ ಪುಸ್ತಕ ಮಂತ ಮಾರುನಾಯಿ ದೈವದ ಪುದರಡಿ ಇನಿ ಆಟ ಸಿನಿಮಾ ನಾಟಕ ಮನ್ಪುನಾಯಿ ದೈವದ ಪುದರಡಿ ಟ್ಯಾಬ್ಲೋ ಮನ್ಪುನಾಯಿ ಪ್ರತಿ ಒಂಜಿನ ಖಂಡಿಸವನಂಚಿನ ಬೇಲಾವಡು ನಿಜವಾಯಿನ ಮೂಲ ಆರಾಧನಾ ನಿಯಮ ಜನಕುಲಿ ತೆರಿಪುನಂಚಿನ ಬೇಲಾವಡು ಖಂಡಿತ ಪ್ರತಿಯೊರಿ ದೈವ ಭಕ್ತೆಲ ಇಂಚಿತ್ತಿನ ಈ ರೀತಿಯಾದ ದೈವನು ಅವಯಾಲನ ಮನ್ಪುನಾಗ ಲಕ್ಕದಂತು ನೇರ ಪಾತೆರ್ಲಿ ಎಂಕುಲಕ್ಕೆ ನೇರ ಬರ್ಪ ಎಂಕುಲಿತ ಪಾತೆರ್ನ ಪ್ರತಿ ವಿಚಾರಗಳ ಸಾರ್ವಜನಿಕ ಚರ್ಚೆಗೆ ಎಂಕುಲು ಸನ್ನದ್ಧ ತಿಟ್ಟಿರಲ್ಲ ಆಂಡಲ ದೈವಾರಾಧನೆ ಒರಿಯುಡೇ ಪನ್ಪು ನಾವು ಎಂಕಲ ನಿಯಮ ತುಳುನಾಡು ಕುಡರಮನ್ಪೆ ತುಳುನಾಡು ಬೆಮ್ಮೆರೆ ಸಿಟ್ಟಿ ಬೆಮ್ಮೆರೆ ತುಳುನಾಡದ ಆದಿದೈವ